ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಾನು ಸ್ಪೆಷಲ್ ಅದು ನಿಗಲೆ ಶಾಕ್ ಅವು ಮೊಲ್ದದು ಕೆಕ್ಕಿಲ್ಗೆ ತಿಕ್ಕವನಿ ಒಂದು ಮೈಕ್ ಆಲ್ರೆಡಿ ಅಂದೆ ತೊಂದಿತ್ತೆ ಅಂದರೆ ಯೂಸ್ ಮಾಡಿ ತೊಂದಿತ್ತಜ್ಜಿ. ಈ ಜಾತ್ರೆದವಳು ಬಕ್ಕ ಇಂಚಪುರ ಫಂಕ್ಷನ್ ಅಲ್ಪ ಮಾತ್ರ ಏನು ಯೂಸ್ ಮಾಡಿ ತೊಂದಿತ್ತೆ ಅಂಚ ಇನಿ ಒಂದು ಮೈಕ್ ಯೂಸ್ ಮಲ್ಪುಗ ಅಂದು ಮಸ್ತ್ ಜನ ಕೇಳೊಂದು ಪಣೊಂದುಲ್ಲರು ನಮಗೆ ಬೊಬ್ಬೆಡೊಂದುಲ್ಲೆ ಮಸ್ತ್ ಜನ ಪನೊಂದುಲ್ಲರು ಈರು ಪಾತೆರ್ನ ಚೂರ್ಲ ಕೇನು ಜಿಯೇಂದ ಅಂದು ಪನ್ನಂಡೆ ಯಾನು ಮೊಬೈಲ್ಡ್ ಸೌಂಡು ಫುಲ್ಲು ಹೈದಿ ಒಂದಿತ್ತೆ ಆಂಡಲ್ಲ ನಿಕ್ಲೆ ಕೇನು ಜಿ ಮನ್ಪರು ಅಂಚ ಮೈಕ್ ಯೂಸ್ ಮಲ್ಪುಗಂದ ಅಣ್ಣ ಮಾತ ಲಾಗ್ ದೆಪ್ಪುನಾಗ ಮೈಕ್ ಯೂಸ್ ಮಲ್ಪರೆ ಆಪುಜಿ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು. ಅಂಚ ಇನಿ ಒಂಜಿ ಚೂರು ಮೈಕ್ ಯೂಸ್ ಮಲ್ತೊಂದುಲ್ಲೆ ದ್ಯಾಪಂಡ ಯಾನಿನಿ ಬೊಕ್ಕ ಹೇರ್ ಕಟ್ ಮಲ್ಪೊಡುಂದುಲ್ಲೆ ಮಸ್ತ್ ಶಾರ್ಟ್ ಮಲ್ಪೊಡುಂದುಲ್ಲೆ ದ್ಯಾಪಂಡ ಲೈಫ್ಡು ಫಸ್ಟ್ ಟೈಮ್ ನಾನು ಆತು ಶಾರ್ಟ್ ಮಲ್ಪರೆ ಪಿದಾರ್ದಿನಿ ಏರೆಗ್ಲ ಇಷ್ಟಜ್ಜಿ ಹೇರ್ ಕಟ್ ಮಲ್ಪುನ ಆಂಡ ಎಂಕ್ ಮಸ್ತ್ ಲಾಂಗ್ ಇಷ್ಟತ್ತು ದ್ಯಾಪಂಡ ಮಸ್ತ್ ಕುಜಲ್ ತಾಳೊಂದುಂಡು ಎಂಕ್ ಬೊಕ್ಕ ಮೆಹಂದಿಲ ಪಾಡೋರೆಂಡು ಮೆಹಂದಿ ಪಾಡಂದೆ ಸುಮಾರು ಸಮಯ ಉಂಡು ಅಂಚ ಎನ್ನ ದುಂಬು ಒಂದು ಕುಜಲ್ ಪೂರ ಬೊಲ್ದು ಎಂಕ್ ಎಲ್ಲೇರು ದಿಂಚಿ ಎಂಕಲ್ನ ಫ್ಯಾಮಿಲಿ ಡೇ ಎಲ್ಲೇರು ದಿಂಚಿಲ್ಲ ಎಂಕಲೆಗ್ ಹೇರ್ ಇಂಚ ವೈಟ್ ಆಪಿನ ಎನ್ನ ಮಗಕ್ಕೆ ಉಂಡು ಇತ್ತಲ್ಲ ಇತ್ತೇನೆ ಆ 4 ವರ್ಷದ ಯಾಗ ಅಂಚ ಎಂಕಲ್ನ ಫ್ಯಾಮಿಲಿ ಡೇ ಹೆರಿಡಿಟಿಡ್ ಅದು ಗೊತ್ತು ಜಿ ಫ್ಯಾಮಿಲಿ ಡೇ ವೈಟ್ ಹೇರ್ ಮಸ್ತ್ ಎಂಕ್ಲೆಗ್ ಅಂಚ ಎಲ್ಯ ಪ್ರಾಯಡೆ ಅಂಚ ಇತ್ತೆ ಎಂಕ್ಲೆದಲ್ಲ ಪ್ರಾಯ ಎಲ್ಲಿ ಅತ್ತು ಮಿಡಲ್ ಏಜ್ ವೈದುಂಡು ಓಕೆ ನೀವು ಎನ್ನೋರ್ಚಿ ನಾನಲ್ಲಿ ಎಲ್ಲಿಯ ಪ್ರಯಾಣ ಅಂದು ಹತ್ತು ಪ್ರಾಯ ಅವನ್ ಬೈದು ನಂದು ಅದೇ ಜೋಕ್ಲಾತನು ಪೂರ ಆತನು ಪಾರಾಬ ಆತನು ನನ್ನದ ಅದು ಅದೇ ಅಂಚ ನನ್ನ ಪಾರ ಬೇರೆ ಓಕೆ ಭಲೆ ಬೊಕ್ಕ ಹೇರ್ ಕಟ್ ಮಲ್ಪುಗ ಇತ್ತನ್ನು ಕಜಿಪು ಕೊದ್ದೆ ಒಂದುಲ್ಲ ಓಕೆ ಕಜಿಪು ಗಿಜಿಪ ಅಂಡ ಅಂದು ಕೊದ್ದಿದ್ದು ನಿಗಲ್ಲ ಪಾತೇರ್ದು ಓಕೆ ನಮ್ಮ ಯಾ ಪಲಾವ್ ಮಲ್ತದೆ ತಿನ್ಕ ಯಾನಿನಿ ನುಂಗೆಲ್ ಸಾರು ಮಲ್ತೀನಿ ದಾಲ್ ಎತ್ತುಜಿ ಅಂಚ ನುಂಗೆಲ್ ನಂಗೆ ನುಂಗೆಲ್ ಇತ್ತುಂಡು ಅಂಚ ಏನು ಪಾರ್ದು ಸಾರು ಎಂಚಿನ ನುಂಗೆಲ್ ಸಾರು ಆಂಡು ರೆಡಿ ಆಂಡು ನೆತ್ತ ರೆಸಿಪಿ ನಿಕ್ಲೆಗ್ ಎನ್ನ ನುಂಗೆ ಡ್ರೈ ಫಿಶ್ ಕರಿತ ರೆಸಿಪಿ ಉಂಡು ತೂಲೆ ನಮಗೆ ಆಲ್ರೆಡಿ ಪಲಾವ್ ಯಾನ್ ಪಾಡೊಂದು ಆಯ ತಿನ್ಪುಜೆ ಇತ್ತೆ ನುಪ್ಪು ಮಾತ್ರ ತಿನ್ಪಿ ಆಯ್ತಾ ಒಂದೇನು ಪೂರದ ಒಂದು ಇತ್ತದ ಜೋಕುಲ್ನ ಒಂದು ಎಂಕಲೆಗ್ ಪಲಾವ್ ಆ ಟೈಮ್ ಮಲ್ತು ಕೊರ್ಪಿನಾಗಲ್ಲ ಇತ್ತು ಜೆರ್ರು ತಿನಿಯಾರಲ್ಲ ಎಂಗ್ಲೆಗ್ ಇತ್ತು ಜಿ ಇತ್ತದ ಜೋಕ್ಲೆ ತಿನಿಯಾರಪ್ಪನಾಗಂದ್ರೆ ಈ ನಮ್ನೆ ಪೆಜ್ಜುನ ಪೆಟ್ಟುದುಲ್ಲೇನೆ ಪೆಜ್ಜುನ ಪೆಟ್ಟುದುಲ್ಲೇನೆ ಅಲ್ಲ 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 ಇದು ಪೆಜ್ಜಿ ತೀತೀನಿ ದೇ ಓ ಅಣ್ಣ ಅವು ಇರೇ ತಿನ್ನಿಯಾರೆ ಅವು ಕ್ಯಾರೆಟ್ ತಿನ್ನುಂಡೆ ರ್ಯಾಬಿಟ್ ಲಕ ಆಪರ್ ಇರು ಶಾರ್ಪ್ ಆಪರ್ ರ್ಯಾಬಿಟ್ ಲಕ ಓಕೆ ಇದು ಕ್ಯಾರೆಟ್ನು ಮುಲ್ದೀಪರ್ ಮಾರ್ರೆ ಇಂಚ ಕ್ಯಾರೆಟ್ ತಿನ್ನೋಡಿಯ ರ್ಯಾಬಿಟ್ ತುಲೆ ಏತು ಚೋಕು ಬೊಲ್ದು ಪುಂಡು ಇರ್ಲಂಜನೆ ಬೊಲ್ದವಡ ವೈಟ್ ಅವಡ ರ್ಯಾಬಿಟ್ ಲಕ ರ್ಯಾಬಿಟ್ ಕ್ಯಾರೆಟ್ ತಿನ್ಪಿನತ್ತ ಅವು ಏತು ಬ್ರಿಲಿಯಂಟ್ ಪುಂಡು ಕಣ್ಣುಗೆ ಪೂರ ಭಾರಿ ಎಡ್ಡೆ ಗೊತ್ತುಂಡ ರ್ಯಾಬಿಟ್ ಒಂದು ಕ್ಯಾರೆಟ್ ತಿಂದದ್ದು ಏತು ಶಾಪ್ ಪುಂಡು ಬೀನ್ಸ್ ತುಲೆ ಸ್ಕಿನ್ಗೆ ಎಡ್ಡೆ ಇರು ಬೀನ್ಸ್ ಗೀನ್ಸ್ ಪೂರ ಬರಿಟದು ಇದು ಎಂಗೊಲು ಪಲಾವ್ ತಿನ್ನೊಂದುಲ್ಲ ಬಲೆ ನೀಕುಲ್ಲ ಎನ್ನ ಪಲಾವ್ ಆತು ಎಸ್ಪಟ್ಟತ್ತು ಯಾನು ಹೇರ್ ಕಟ್ ಮಲ್ಪೆರೆ ಪಿದಾಡ್ದೀನಿ ಕುಜಲ್ ತುಲೆ ಎಡ್ಡೆನೆ ಹೆಚ್ಚಿ ಪೂರ ಹಾಲಾತುಂಡು ಅಂಚ ಹೇರ್ ಕಟ್ ಮಲ್ಪುಗ ಅಂದು ತೇತು ಉದ್ದಂಡು ತುಕ ತೂಲೈತೆ ಈತು ಉದ್ದಂಡು ಎಡುಂಟುಂಡು ತೋಜದಂಡಿಗೆ ಇದೇ ಉಂಟುಂಡು ಯಾನಿತ್ತು ಒಂದು ನೀಟ್ ಕಟ್ಟು ಮಲ್ಪುನು ನೀಟ್ ಕಟ್ಟು ಮಲ್ಪೋದು ಒಂದಿಲ್ಲ ಕ್ರಾಸ್ ದೆಪ್ಪುನು ಕ್ರಾಸೆ ದೆಪ್ಪೆ ಓಕೆ ಇಂಚ ದೆತ್ತೇನು ರೌಂಡು ಒಂದೇನು ಫುಲ್ಲು ಮಿತ್ತು ಬರ್ಚೋರು ಪಿರಾವ್ದು ಇಂಚ ಬರ್ಚೋರು ಇಂಚ ಪಿರಾವ್ದು ನಮಕ್ ಏತು ಶಾರ್ಟ್ ಬೋರ್ಡು ಆತು ಶಾರ್ಟ್ ತೂದು ಕಟ್ಟು ಮಲ್ತು ನಾನು ಯಾನೊಂದು ಈತು ಶಾರ್ಟ್ ಮಲ್ಪೆ ಈತು ಲಾಂಗ್ ಲೇಯರ್ ಮಲ್ಪುನು ಮಸ್ತ್ ಶಾರ್ಟ್ ಬೊಚ್ಚಿಂದ ಆಂಡು
ದೇಪಂಡ ಬಂಗಾಪುಂಡು ಬೊಕ್ಕ ಕಟ್ಟರೆ ಕುಜಲ್ ಬುಡೋಡೆ ಆಪುಂಡು ಇಂಚ ಮುಲ್ತು ಕಟ್ಟು ಮಲ್ತು ಅಂದುಲ್ಲೇನು. ಓಕೆ ಕಟ್ಟು ಮಲ್ತೆ. ಓಕೆ ಈ ಲೇಯರನ್ನು ನಮ್ಮ ಬುಡೋಡು ಇಂಚ ಬುಡೋಡು ತುಲೆ ಅವೇ ಲೆವೆಲ್ಗೆ ತಿರ್ತದ ಲೇಯರ್ ಇಂಚ ದೆತ್ತದು ಮಲ್ಪೋಡು. ಮತ್ತು ಕುಡೊಂಜಿ ಲೇಯರ್ ದೆತ್ತೇನು ಚೂರು ಲೈಟ್ ಇದೆ ಸರಿ ಕ್ಲಿಯರ್ ಅದು ಬೈದು ಜಂಕ್ ದೇಪಂಡ ಹಿಂಗೆ ಬರ್ಚನೆ ಸರಿ ಇಜ್ಜನ್ನ ಮತ್ತು ಹಿಂಗೆ ಹೇರ್ ಕಟ್ ಮಲ್ಪೋಡು ದೇಪಂಡ ಹಿಂಗೆ ಮೆಹಂದಿ ಪಾಡ ರೆಂಡು ಐಸ್ಕೋಸ್ಕರ ಏನಿತ್ತೆ ಲೇಯರ್ ಕಟ್ ಮಲ್ಪರಿ ಪಿದಾರಿ ಲೈಟ್ ಬರ್ತದೆ ತೂಲೆ ಪಿರಾವುಡು ಬೆಂಚ ಬರ್ಕೊಂಡು ಪಿರಾವುಡು ಫುಲ್ಲು ರೌಂಡು ದೆಪ್ಪೋಡು ಅವೆ ಅಂಚೆನೆ ರೌಂಡು ಮಿತ್ತು ಮಲ್ತು ದೆಪ್ಪೋಡು. ಓಕೆ ಇತ್ತೆ ಕುಡಾಯನು ಬರ್ಚೊಂದುಲ್ಲೆ ಪಿರಾವ್ರದ್ದು ಮಿತ್ತು ಅವೇ ಇತ್ತೆ ನಮ್ಮ ಫಸ್ಟ್ ಗೊರ ಒಂಜಿ ಲೇಯರ್ ಕಟ್ಟು ಮಲ್ತದೆ ಅವೇ ಲೆವೆಲ್ಗೆ ಇನ್ನೆಲ್ಲ ಕಟ್ಟು ಮಲ್ಬೋದು. ಇನ್ನು ಮಾತ್ರ ಇಂಚ ಕಟ್ಟು ಮಲ್ಪುನ ಸತ್ತ ಬತ್ತೋಡು ಇಂಚ. ಓಕೆ ಓ ಹೆಂಗೊತ್ತಿಜ್ಜಿ ಆಡು ಅವಳ ಕಟ್ಟು ಮಲ್ತೆ. ಓಕೆ ನೆಕ್ಸ್ಟ್ ಅವೇನೇ ಬರ್ತದೆ ಕುಡೊಂಜಿ ಲೇಯರ್ ಉಪ್ಪುಗ ಒಂದು ನಾಲ್ನೇ ಲೇಯರ್ ನಾನು ಕಟ್ಟು ಮಲ್ತು ಒಂದಿಲ್ಲ ವಸ್ತು ಶಾರ್ಟ್ ಆಗುನು ಮಾತ್ರ ಅವೇ ನನ್ನೆಲ್ಲ ಉಂಡು 2 ಲೇಯರ್ ಒಡೆ ಬರ್ತದೆ. ನಾನು ಒಂಜಿ ಲೇಯರ್ ಒಡೆ ಬತ್ತು. ಓಕೆ ನಾನು ಈತ ಕಟ್ಟು ಮಲ್ತು ಒಂದಿಲ್ಲ ನಾನು ಸ್ಟ್ರೇಟ್ ಮಲ್ತದು. ಓಕೆ ಬ್ಯಾಕ್ದು ಆ ಒಂದಿಜ್ಜೆಂಟು ಈತಲೇ ಕಟ್ಟು ಮಲ್ಪೆ ಕತ್ತೆ ಹಣ್ಣು ಬಾಯ್ದು ಒಡವನು. ಓಕೆ ನೀಟ್ ಕತ್ತೆ ಇರುವೆ ಓಕೆ ಎಂಚಾಂಡು ವೆರಿ ಶಾರ್ಟ್ ಬಾಬಾ ಎಂಚಾಂಡು ಕುಜಲು ಶೋಕಂಡೆ ಲೇಯರ್ ಕಟ್ ಇದೊಂದತ್ತೆ ನಿಕಲೆಗ್ ಫುಲ್ಲು ಕರ್ಲಿ ಬರೋಡಾಂಡ ನಮ್ಮ ಪಾರ್ಲರ್ ಡಾಂಡಕ್ಲು ಒಂದು ಮಲ್ತು ಕೊಡ್ತೀರಿ ನಮಗೆ ಸ್ಪ್ರೇ ಮಲ್ತದ್ದು ಕರ್ಲಿ ಮಲ್ತು ಕೊಡ್ತೀರಿ ಆಂಡ ನಮಗೆ ಇಲ್ಲಡೆ ಹೇರ್ ಕಟ್ ಮಲ್ಪುಗ ಅಂಡ ದಾದಾನ್ ಕೊಡು ಗೊತ್ತುಂಡೆ ಫುಲ್ಲು ಇಂಚ ಮಿತ್ತು ಮಲ್ಪುಲೆ ಒಂಜಿ ಕಂಟಿನ್ಯೂಸ್ ಆದ್ ನಿಕಲು 3 ದಿನ ಅವನೇನು ಫುಲ್ ಇಂಚ ಪಾಡೋಡು ಎಂಚಿನ ಇಂಚ ಪೀಂಟ್ ಆವೋಡು ಇಂಚ ಪೀಂಟದು ಇಂಚ ಪೀಂಟದು ಪಡಿಯ ಬಾಬಾ ಎಂತಲೇ ಇಂಚ ಸೂಡಿ ಪಾಡೋಡವೆ ಫುಲ್ಲು ಗಿದಿರ್ರ ಬೆಲ್ಲಿ ಸೂಡಿ ಪಾಡ್ದು ರಬ್ಬರ್ ಬ್ಯಾಂಡ್ ಪಾಡ್ದು ಬಿಡೋಡು. ಓಕೆ ಅಪಗನಿಕಲೆಗ್ ಫುಲ್ಲು ಕರ್ಲಿ ಅದು ಬರ್ಪುಂಡು 3 ದಿನ ಕಂಟಿನ್ಯೂ ಪಾಡೋಡು. ಇತ್ತೆ ಹೆಂಗೆ ಮೆಹಂದಿ ಪಡ್ರೆ ಉಂಟು ಎಂಚತ್ತಿನ ಕುಜಲ್ ಎಂಚಾಂಡ್
ಎಂಕ್ ನೆಟೆ ಹಿಡ್ದು ಚೂರು ಹೆಂಗೆ ಕ್ರಾಸ್ ಕಟ್ಟಿಂಗ್ ಕೊಟ್ಟೆ ಮಸ್ತ್ ಇಜ್ಜಿ ಚೂರಿ ಇಂಚ ಪತ್ತದು ಇಂಚ ಮಲ್ತೀನಿ ನಾನು ಓಕೆ ಅವು ಕ್ರಾಸ್ ಬರ್ಕೊಂಡು ಈ ಮೇಟ್ಲಂಚೆನೆ ಮಸ್ತ್ ಸಮಯ ಅಡಿಗೆ ಅಂಚೆ ಹೇರ್ ಕಟ್ ಮಲ್ಪುನ ಚೂರು ಕೈ ಕುಂಬರುಂಡು ಓಕೆ ಓಕೆ ಯಾನು ಮೆಹಂದಿ ಪಾಡೊಂದು ಯಾನ್ ಕೋಡೆ ಕಲತು ದೀತೆ ಮೆಹಂದಿ ಚಾತ ಕಣ್ಣುಂಡದೆ ಚಾತ ಕಣ್ಣ ಪಾಡ್ದು ಮೆಹಂದಿದ ಪೌಡರ್ನು ಬೇರೆ ಬೆರೆಸಿದ್ದು ದೀತೆ ಕೆಲವರು ಲಿಂಬೆ ಪುಲ್ಲಿ ಪಾಡುವೇರು ಯಾನ್ಲ ಪಾಡುವೆ ಆಪಲ್ಲರ ಈ ಕೋಡೆ ಪಾಡ್ದು ಜನ ತೆತ್ತಿ ಪಾಡೋಲಿ ತೆತ್ತಿದ ವೈಟ್ ಇನ್ನು ದಾಲ ಪಾಡ್ದು ಜನ ಜೂರು ಒಂದುವೆ ಕಲತು ದೀತಿನೇ ಪಾಡು ನಾನು ಓಕೆ ಹ್ಯಾಂಡ್ ಗ್ಲೌಸ್ ಪಾಡ್ರೆ ಎಲ್ಲ ಹಿಂಗೆ ಪುಡ್ಸೋತಿದ್ದಿದೆ ಬೆನ್ನೆ ನಮಗೆ ಪಿರಾಡುಲು ಉಪದ್ರ ಕೊರ್ಪೆ ಅದಕ್ಕೋಸ್ಕರ ಬೊಚ್ಚಿಂದು ಕೈಟೆ ಪಾಡ್ಗ ಕಾಯಿಕ್ಲು ಅಂತೆ ತಂಪಾಪುಂಡತ್ತ ಐಕ್ ಏಪಲ ಪಾಟ್ ದೆತ್ತು ಪಾಡುವೆ ani ಒಂತೆ ಕಲತದೀನಿ ಅಂಚ ಪಾಟ್ ದೆಪ್ಪರೆ ಪೊಂಡ ಯಾವುಜಿ ಮಾತೆ ಕುಜಲ್ಗೆ ಮುಂಚ ಪಾಟ್ ದೆಪ್ಪರೆ ಪೂಪಿನ ಚೂರು ಚೂರು ಅವು ಕುಜಲು ಉಂಡುಂಡತೆ ಐಕೋಸ್ಕರ ಮಾತ್ರ ನೆಟೆ ಪುರೆಜ್ಜಿ ನೆಟೇನೆ ಫ್ರಂಟ್ ಡವ್ ಎಲ್ಲಿ ಅದಿಂಚಲ ಉಂಡು ಕೈ ತುಲೆ ಎಣ್ಣ ಕೆಂಪು ಕೆಂಪು ಅಂದು ದಾಲ ಪಾರ್ದಿಜು ನ್ಯಾಚುರಲ್ ಒಂದು ಹರ್ಬಲ್ ಪೌಡರ್ ಒಂದು ಪತಂಜಲಿ ತಕಲ್ನ ಪತಂಜಲಿ ಹೆನ್ನ ಪೌಡರ್ ಹರ್ಬಲ್ ಎಣ್ಣೆ ಪೌಡರ್ ತಿಕ್ಕೊಂಡು ಪಕ್ಕವಂತೆ ಒಂದು ಅಜ್ಜಿಲ್ಲರ್ದು ನಾನು ಮೆಹಂದಿದ ಹಿರೆಂಡದೆ ಮರಟಿತ್ತಿನ ಹಿರೆ ಅವೇನು ಕೊಯ್ದು ಕಂತದು ಯಾನೆ ದೊಂಬುಡು ನುಂಗದು ಮಿಕ್ಸಿಡು ಪೊಡಿ ಮಲ್ತು ದೀತಿನ ಅವೇನು ಅಂತ ಮಿಕ್ಸ್ ಮಲ್ತು ಪಾಡ್ದೆ ಅಂದು ಓಕೆ ಕೊದ್ದೆ ಕುಜಾಲ ಅಂಡ ಶೋಕು ಪಾಡರೆ ಪುಂಡಿ ಮೆಹಂದಿ ಜಿಂಡ ಬಾರಿ ಬಂಗ ಓಕೆ ಪಾಡ್ದ ಅಂದು ಸೂಡಿ ಬಾರಿ ಬಂಗಡು ಎನ್ನ ಮಗನ ಒಂದು ಜಾಗತ್ತೆ ಓಕೆ ದೊರೆದಿನೇನು ಪತ್ತದು ಹುಡ್ಕ ಮಂಡೆಗೆ ದೇ ಪಕ್ಕಡೆ ವೇಸ್ಟ್ ಮಲ್ಪು ಅತ್ತೆ ದೀನ್ದಲ್ಲ ಆಲಾಪುಂಡು ಏಪ ಪಾಡ್ರೆ ನನ್ನ ಪಾಡ್ದು ಬುಕ್ಕ ಓಕೆ ಬೊಕ್ಕ ತುಕ್ವೇನು ನಿಗ್ಲಿಗೆ ಓಕೆ ಮಂಗಲಗ ತೋಜಿನತೆ ಮೂನೆ ಮಂಗೇನೆ ಇವಾಗ ಮಂಗಲಗನೆ ತೋಜಿರುತ್ತೆ ಎನ್ನ ಕೈತ ಕಲ್ಲರ್ ತುಲ್ಲೆ ಓಕೆ ಇಂಚ ಪಾಡ್ದು ನಮ್ಮ ಇಂಚೆನೆ ಬುಡಿಯರ ಬಲ್ಲಿದೆ ಪಂಡ ಬೊಕ್ಕ ವಾಶ್ ಮಲ್ಪರೆ ಆಪುಜಿ ಐಕೆ ದಾದ ಅನ್ಪೋಡು ಪ್ಲಾಸ್ಟಿಕ್ ಮೆಡಿಕಲ್ ಶಾಪುಡು ತಿಕ್ಕುಡು ಒಂಜಿ ಕುಜಲು ಪಾಡ್ನ ಒಂಜಿ ಬಲೆ ಕಂತಿನ ಅವೇನು ದೆತೊನ್ಲೆ ಎನ್ನಡ ಮುಗಿದುಂಡು ಇತ್ತುನು ಎನ್ನಡ ಒಂಜಿ ಟೈಮ್ ಇಜ್ಜಿ ಮುಗಿದುಂಡು ಅಂಚ ಒಂದು ಪ್ಲಾಸ್ಟಿಕ್ ಕವರ್ ಪಾಡೊಂದುಲ್ಲೆ ಇಂಚ ಪ್ಲಾಸ್ಟಿಕ್ ಕವರ್ನು ಪಾರ್ದು ಇಂಚ ಪಾರ್ದು ಬುಡ್ಲೆ ದ್ಯಾಪಂಡ ಫ್ಯಾನ್ ದಡಿಟ್ಟು ಪೂರ ಫುಲ್ಲುವ ನಮ್ಮ ಅಪ್ಪಗ ಕುಜಲ್ ಮಸ್ತ್ ಡ್ರೈ ಆಪುಂಡು ಡ್ರೈ ಆಯರ್ ಬಲ್ಲಿ ಉಲಾಡಿ ಇಂಚೆನೆ ಬೆಟ್ಟ ದೆಪ್ಪೊಡು ಇಂಚ ಬೆಟ್ಟ ದಿತ್ತು ನೀರಿಗೆ ವಾಶ್ ಮಲ್ಪರೆ ಈಸಿ ಆಪುಂಡು ಆಯ್ತು ಮೀದು ಬತ್ತೆ ಹೇರ್
ಕಟ್ ಮಲ್ತು ದಿನ ಹೇರ್ ವಾಶ್ ಮಲ್ತದ್ದು ತೋಚಪೈತೆ ನಾನು ಒಂಜಿ ರಡ್ಡು ತಿನ್ನೋರ್ದು ಬೊಕ್ಕ ನಿಕಲೆಗೆ ಹೇರನೆ ಎಂಚ ಪಂಡದು ಉಂಡು ನಿಕಲೆಗೆ ತೋಚಪವೆ ಒಂಜಿ ರಡ್ಡು ದಿನ ಪಾಡು ದೇಪನ್ನುಂಡು ಅವು ಸೂಡಿ ಪಾಡ್ದು ರಡ್ಡು ದಿನ ದೀವೋಡು ಅಪ್ಪಗ ಮಾತ್ರ ನಮಕ್ ಸೋಕ ದುಪ್ಪುಂಡು. ಓಕೆ, ಇನ್ನಿತ ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬರ್ ಏರ್ ಪೂರ ಆತು ಜರ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಆಲಿ ಕಾಲಿನಿಗಳು ತೂವೊಂದು ಪೋಪರ್ ಲಾಗ್ನು ಆಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ನಿಕ್ಲನ ಫ್ರೆಂಡ್ಸ್ ನಕ್ಲೆಗ್ ಏರೆಗ್ಲ ನಿಕ್ಲೆ ರಿಲೇಟಿವ್ಸ್ ದಕ್ಲೆ ಏರೆಗಂಡಲ ಶೇರ್ ಮಲ್ಪುಲೆ ವೀಡಿಯೋಸ್ನು ಇಷ್ಟ ಆದಿತ್ತು ನಾ. ಓಕೆ, ಇಂಚನೆ ಮೋಕೆ ಮಲ್ಪುಲೆ. ಓಕೆ, ಎಲ್ಲದ ಲಾಗ್ ತಿಕ್ಕಗ. ಓಕೆ, ಬಾಯ್.